హలో గాయ్స్ వెల్కమ్ బ్యాక్ టు మై యూట్యూబ్ ఛానల్ బొక్క మాతేం చొల్లరు ఇత్తలే ದೂರ ರೆಡಿ ಆದ ಪೋಂದಲೆ ಪಂಡ ಕಂಬಳ ಪೋಂದಿಲ್ಲ ಗೋಲ್ಡ್ ಫಿಂಚರ್ ಕಂಬಳ ಹಚ್ಚದು ಪೋಂದೆ ಮ ಸಮಯ ವರ್ಷನೇ ಅಂಡು ನಾನು ಯಾರ ಮುಲ್ಕಿಟ್ಟು ಪೋಯಿನ ಅಂಡ ಬೊಕ್ಕೆ ಪೋಚಿ ಅವೇ ಫಸ್ಟ್ ಟೈಮ್ ಆದಿತ್ತೇನು ಪೋಯಿನ ಒಂದು ಸೆಕೆಂಡ್ ಟೈಮ್ ಪೋಪುನ ಅಂಚದು ಮಸ್ತ್ ಖುಷಿ ಇಟ್ಟು ಎಲ್ಲ ಒಂಥರ ಮಸ್ತ್ ಸಂತೆ ಪುರ ಬತ್ತಿಪ್ಪುಂಡ ಒಂಜಿ ಇಂತ ಪಡ್ಪಡೆ ಬಡ್ಸಿ ಅಜ್ಜೈತೆ ಪಿದಾಡ್ನಿ ಚಳಿ ಅಂತುಂಡದ ಅಂಚದಿಂಚಿನ ಡ್ರೆಸ್ ಪಾರ್ದೆ ಫುಲ್ ಚಳಿ ಪಂಡೈತೆ ಪಿತೆ ಪಾರ ಅಪ್ಪಜಿ ಚಳಿ ಹಿಡ್ದು ಶೀತ ತೆಮ್ಮ ಜ್ವರ ಪೂರ ಹೆಂಗೆ ಕಮ್ತಾತನೆ ನೆಲ್ಲಾಡು ಮಾತಾಡ್ಲಾತನೆ ತಕ್ಕ ಗೊಂಜಿ ಬತ್ತದ ಜ್ವರ ಒಂದು ದಾದ ತೆಮ್ಮ ಬತ್ತ ಶೀತ ಅದು ಮಸ್ತ್ ದಿನನೇ ಅಂಡಿತ್ತಲ್ಲ ವಾಯ್ಸೇ ಇಜ್ಜಿ ತಾಳ ವಾಯ್ಸಿಜ್ಜಿ ಅಂಚದಾ ಫುಲ್ ಟಯರ್ಡ್ ಆತಲು ಅಂಚೆತ್ತುಲೆ ಎತ್ತಿ ಪಿದೇ ಪಾರ ಪೋಡಿಗೆ ಯಾವುದು ನಮ್ಮ ಚಳಿಕ್ ಅಲ್ಲಿನಂತೂಲೆ ತಂದು ಹೋಗ್ಬಿಟ್ಟಿದೆ ಮನೇಲಿ ಫುಲ್ ಬೇಗ ಶೀತ ಪೂರ ಬೇಗ ಪಿತೈಪೋ ನಮ್ಚ ಯಾವಲ ಚೂರು ಸೇಫ್ ಇಡಲ ದಯಪಣ್ಣ ಎಂಕಲ ಎಕ್ಸಾಮ್ ಕಾಲೇಜ್ ಪೂರ ನಮ್ಚ ಅದು ಪೋಯ ಬಲ್ಲಿ ಎನ್ನದಿತ್ತೆ ಅಣ್ಣೊಂಚೂರು ಪೋಕಂದು ಮುಲೆತ ಅಂತ ಮಾಡಿದಂಚ ತೂದು ಬರ್ಕ ಅಂದುವರ ಚಿತ್ತ ಬೇಗ ಪೋದು ಬೇಗ ಬರ್ಪ ಒಂಚೂರು ಪರ ತೂದು ಸಂತೆ ಪರ ತಿರ್ಗದು ಬರ್ಪ ಅಂಚೆ ನಿಕ್ಲೆಲ್ಲ ನಾಚೂರ್ಲೆ ತಂದು ಪೋಪ ಅಂದು ಅಜ್ಜ ಇತ್ತಿನ ರೆಡಿ ಆತ ಪೋಯ್ ತುಳಂಜಿಗ ತಂದು ಬರ್ತಾ ಅಂಡ ಫುಲ್ ಧೂಳು ಸ್ವಲ್ಪ ಇಲ್ಲ ಅಡ್ಡೆ ಮುಟ್ಟ ಪೋಡು ತೋಜಿನ ಮಾತ್ರ ಓಲಿ ಯಾನಿಟ್ಟು ಬೈತೀನಿ ಗಾಡಿಂಡು ಬಟ್ ಅಂಡ ಫುಲ್ ಧೂಳು ಒಂದಿಲ್ಲ ಎನ್ನ ಸೀನಿಯರ್ ಮೂರು ಮಣ್ಣು ಬನ್ನರ್ತಂದು ಪೋಪನೆ ನೆಡ್ಡೆ ಗಾಡಿ ಪೋಪನೆ ಹಿಡ್ದು ಧೂಳು ಬೋನಗನೆ ಬೋನಿ ಫಸ್ಟ್ ನೂದ್ರ ಪೈಕೆ ಬಿತ್ತ ಓಹೋ ಫಸ್ಟಿಗೆ ಮೂಳು ಸಂತೆ ಪುರ ಹೆಂಗೊಂದು ಕ್ಲಿಪ್ ಏನೋ ಮೊಬೈಲ್ ಧೂಳು ಬರ್ತದಲ್ಲ ಸೊ ಕೊಂಡು ಬೋರ್ ಹಾವು ದಾಳಿಜಿ ತೂಲೆ ಚಿನ್ನಗು ಇದು ಈ ರೀತಿ ಬಗ್ಗೆ ಕರ್ನಾರ ಡ್ರೆಸ್ ತಗೊಂಡಿಲ್ಲ ಮತ್ತೊಂದಿಗೆ ಡ್ರೆಸ್ ತೊಂದರೆ 150 ಟಾಪ್ಸ್ 250 150 ಎಡ್ಡೆಡ್ಡೆ ಉಂಟದ ಅಂಚಮ್ಮ ರೆಡ್ಡೆ ತೊಂದರೆ 300 ರೂಪಾಯಿ ಅವೇ ನನ್ನ ಪೋಯಂಚ್ ಚಿನ್ನು ಈಗೆದ್ದು ದಾದವು ಕೆಬಿಟ್ಟು ಮುಚ್ಚುನ ಚೂಡಕ್ಕೆ 300 ರೂಪಾಯಿ ಕೊಡ್ಚೋ ಹೆಂಗೇಜಿಗೆ ಚರ್ತ ಪೋನ್ಲ ಗುಣ ಫೆಬ್ರವರಿ 7 ದಯಪಟ್ಟ ಲಕ್ಷ್ಮಣ
పోతే భూమి డ్రెస్ తోందులేరు मेरे नाना तो बच्चों क्या खाली टॉप है मीडियम ಅಲ್ಲಿಗ ಮಲ್ಲ ಫುಲ್ ಇಜ್ಜಿ ಡ್ರೆಸ್ ಸೋಕುನ ತೋದಿದ್ದೀನಿ ಇಜ್ಜಿ ಸೈಜ್ ಇಜ್ಜಿ ಸಣ್ಣಗು ಸಂತೆ ಹತ್ರ ಒಂದು ವ್ಯಾನ್ 1 ಗಂಟೆ ಮೂಲೆ ನುಲೇಸದ ಚರ್ಮುರಿಗೆ ಗಾಡಿ ಹೊಲ್ದಿತ್ತಂದೆ ಗೊತ್ತಾ ಒಂದಿಜ್ಜು ಮುಳೀತು ಮಲ್ಲ ಪ್ಲೇಸ್ ಫುಲ್ ನಾಡೊಂದಿಲ್ಲ ವಾಸ ಹಿಡ್ದಿತ್ತೀನಿ ಗಾಯ್ಸ್ ಕಮಲಾಪುರ ಪೋದು ಬತ್ತ ಸಾಕಾಂಡು ಧೂಳು ಪಂಡ ಧೂಳು ಇಡೀ ಮೋಡಿ ಧೂಳು ಅದು ಪೋಳ ವೈಟ್ ಪಾರ್ಟ್ ಹಾಕ್ಲಂಗತ್ತಿ ಆತು ಧೂಳಿತ್ತು ನಾವು ಜನ ಪಂಡ ಜನ ಚೂರಡ್ಡೆ ತೂದು ಬತ್ತ ಮಸ್ತ್ ಲೇಟ್ ಉಂಟುಂಡು ಅಂಚ ಬುಕ್ ಅಂತೂ ಕುಲ್ಲುಡಿ ಕೆಲವು ಎಕ್ಸಾಮ್ಲು ಉಂಡು ಜಾಸ್ತಿ ಪಡ್ಸ್ಕೊಂಡು ಕೆಲ ಓದಿರಲ್ಲ ಅಪ್ಪುಜಿ ಅಂಚ ಮಂಜುಗಳಿಗೆ ಪೋದು ಭಾರಿ ಖುಷಿ ಅಂಡೆ ಅಂಚೆ ನೀ ಲಾಗ್ ಎಂಡ್ ಬಂದ ನಿಕ್ಲೆಗ್ಲಿ ವಿಷಯ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲಕ್ಷ ಬಾಯ್